ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಗಣೇಶ ಚತುರ್ಥಿ ಮಾತೆರೆಗ್ಲ ಗಣೇಶ ಚತುರ್ಥಿ ಬರ್ಪದ ಎಡ್ಡೆಪ್ಪುಲು ಎರ್ನೆರ್ಲೆರಡು ಮಾತ ಅದೇ ಗಣೇಶ ಚತುರ್ಥಿ ಮಲ್ಪರೆ ಪನ್ಪನ್ನೆ ಬುಕ್ಕದ ಪಂಡ ಎಂಕಾಲ್ನಿಲ್ಲಡ್ ಎಂಚಿನ ಮಾತ ಎಂಚ ಸೆಲೆಬ್ರೇಟ್ ಮಲ್ಪೆರ್ ಒಂದು ಅನ್ಲಿಗೆ ತೋಜಾವೆ ವೀಡಿಯೋಡು ಏನೊಂಜಿ ಎಡ್ಲಿಯ ಮಟ್ಟದ ಒಂಜಿ ರಂಗೋಲಿ ಪಾಡ್ತವೆ ಎಂಕ್ಲೆ ತೋಜಾವೆ ಅದೇ ಇನ್ನೇ ರಂಗೋಲಿ ಮಾಡ್ತೀನಿ. ನಾನು ರಂಗೋಲಿ ಮಲ್ಪನೆ ಮಸ್ತ್ ಟೈಮ್ ಮಾಡಿ ತೊಕ್ಕ ಇಲ್ಲಡ್ ಉಂಡ ಒಂದುಂಡು ರೆಡಿ ಆವೊಂದುಂಡು ಯಾನು ತಜವೆ ಎಂಚಿನ ಮಾತ ಉಂಟಂದೆ ಕೈಗೆ ಪೋ ದಾದ ಮಾತ ಸ್ಪೆಷಲ್ ಉಂಡು ಬಂಪೆ ಇಂಚಿ ಮೋದಕ ಉಂಡಿಗೆ ಎಡ್ಪುಗ ದಾದ ಜೋವ ಸ್ವೀಟ್ ಉಂಡು. ನೆಕ್ಸ್ಟಿಗೂ ಚಪ್ಪೆ ನೀರು ದೋಸೆ ಬೊಕ್ಕ ಉರ್ದು ದೋಸೆ ಬೊಕ್ಕ ಹೆಚ್ಚಿನ ಉಂಡು ಗೊತ್ತುಂಡೆ ಪಲ್ಯ ಒಂಜಿ ದಾದನ ಅಲಸಂಡೆ ಪಲ್ಯ ಪೋಡು ಬೊಕ್ಕ ಬಟಾಣಿ ಕಚ್ಪು ಐಡು ಬೊಕ್ಕ ಕೊದ್ದೆಲು ಐಡು ಬೊಕ್ಕ ಸಾರು ರೈಸು ಐಡು ಬೊಕ್ಕ ಪಾಯಸ ಉಂಡು. ಈಗನೆಲ್ಲಡು ಮಾತ ದಾದ ಮಾತ ಉಂಡು ಅವು ಕಮೆಂಟ್ ಬಾಕ್ಸಲ್ಲಿ ಪಲ್ಲೆ ఒక మస్తు టైం అండి ఆయన వీడియో పాడంతే ఓకే ఇంక దాదాపు తాని పార్చొచ్చి పండ ఇంక పంಡ ఎంಚ ಪಾದೋಡು ಬಂದು ಒಂಥರ ಪೋಡಿಗೆ ಉಂಡಿತ್ತಂಡು ಪೋಡಿಗೆ ಕೆಲವೊಂಜೊಂಜಿ అనగా ತೂನದಂದಪ್ಪು ಬಿಡ್ತದ ಅನ್ಪುನು ಪಿಂಡ ಯಾನೇ ಒರ್ತೆಪ್ಪುನು ಪಿಂಡ ಎನ್ನ ಯಾನ್ ಬೊಕ್ಕ ಎನ್ನ ಅಮ್ಮ ಮಾತ್ರ ಇಪ್ಪುನು ಅಂಚ ಚಿನ್ನಲ ದಿಕ್ಕೊಂಡು ಇತ್ತಿಜಿ ದಾದನ್ ಮಲ್ಪುನು ಬೊಕ್ಕ ತೂಪೇನೆ ಬಯ್ಯ ಗಂಡ ಎಂಕ್ ಎನ್ನ ಚಿಲ್ಲ ಪೂರಂಡು ಅವಳು ಪಾತೆರೆಗ ಒಂದು ಎಂಕ್ ಚೂಚು ವೀಡಿಯೋ ಮಲ್ತು ಪಾಡುವೇನು ತುಕ್ಕ ಪಂಚನ ಬೊಕ್ಕ ತಿಕ್ಕ ಅವನ ಪೂಜಾ ಮಲ್ಪುನ ಟೈಮ್ ಹಿಡಿಯ ನಿಕ್ಲಿಗೆ ದೇವರನ ಪೂಜೆ ಏನ ತೋಜಾವೆ ಪಿಂಡ ಎಂಚ ಪೂಜೆ ಮಲ್ಪನಮ್ಮ ತೋಜಾವ ಒಂದು ಎಂ ಪಾತೆರ ನಟ್ಟು ಮಿಸ್ಟೇಕ್ ಇಪ್ಪು ಬೊಕ್ಕ ಬೇರೆ ಪಾತೆರ್ಲ ಮೂಲೆಂಚನ ಇಂಚ ಪಾತೆರ್ ರೋಲ್ ಬಂದು ಫಿಶ್ ಚೂರು ಅಡ್ಜಸ್ಟ್ ಮಲ್ಪ್ಲೆ ಅದೇ ಸದ್ಯಗ ಮೂಜೆ ಪೂನ್ ಫಿಶ್ ತೂವಾಡು ಒಂದು ಪಂತೆ ಕಿಂಜಿ ತಿಪ್ಪುಂಡು ದಿತ್ತು ಗಪ್ಪಿ ಕಿಂಜಿ ತಿತ್ತು ನಾವೇನು ಅನ್ನಿಕ್ಲಿಗೆ ಒಕ್ಕದ ಜಾವೆ ಅವ್ದೇ ಪೇಟ ಪೀರಿಯಡ್ ಉಂಡು ತಿದೆ ಇಲ್ಲ ಒಂದುಂಡು ಯಾನಿಗೆ ಪಾಯಸ ಮಾಡ್ತಿದ್ದೆ ತಾಜೆ ಅಮ್ಮ ಪಾಯಸ ಉಂಡಮ್ಮ ಮಲ್ತಿನ ತಿಳಿ ನ್ಯಾ ಪಾಯಸ ಮಲ್ತೀನಿ ಪಾಯಸ ಮಲ್ತೀನಿ ಅವು ಸೇಮಿಗೆ ಸುಣ್ಣು ಮಲ್ದಿ ಚೆಂಚದನ್ನು ಮತ್ತೆ ಕರಿಂಚಿ ದಮ್ ಬಿಟ್ಕೊಂಡು ಒಂದು ಮೋದಕ ಮಲ್ದಿರ್ತತೆ ತಜಂತಿ ವಾ ಒಂದು ಮೊಮೋಸ್ ಲೆಕ್ಕನೇ ಆತನ ಮಾರೆ ಅವು ಮೊಮೋಸ್ ಲೆಕ್ಕ ಆತನು ನ್ಯಾ ಮಲ್ದಿನಿ ತಿಳಿ ಬಟ್ ಅವು ಮೊಮೋಸ್ ಲೆಕ್ಕನೇ ತೋಚೊಂದುಂಡು
ಇಂಚ ಆಯ್ತು ಏರ್ ಮಾತ ಕೋಡೆ ಗೌರಿ ಪೂಜೆ ಕಾಜು ಅಲ್ಲಿ ಅಂದಿತ್ತಾರೆ ಅಂಕೆನ ಮಿಗ್ದಿ ಪದಾರ್ಥೇನು ಬಣ್ಣ ನಾನು ಸೈಜ್ ಕೊಡ್ತಿದ್ದೆ ಕಾಜಿದ ಒಂದು ಸ್ವಲ್ಪ ದತ್ತಲು ಬುಕ್ಕದ ಒಂದು ಪಿಂಡು ಅದನ್ನು ಬೋರ ಅವನೊಂದು ಮಸ್ತ್ ఇంకా నిలన్నల పూజ ನಾವು ಏಪಲ್ ಅಂತಾನೆ ಚೌದಿ ತಪ್ಪಗೆ ಎಲ್ಲ ಲೇಟೇ ಪೂಜೆ ಗಂಟೆ ಮೂಜವರೆಗೆ ಅಣ್ಣನ ಪೂಜೆ ಪಂಡ ಇಂಕವು ಪಂಡ ಇಪ್ಪುನು ರಡ್ಡ ಜನ ಮಲ್ಪೋಡು ಎನ್ನ ಚಿಕ್ಕ ಬುಕ್ಕ ಎನ್ನ ಮಿಕ್ಕಿ ಅಂಚದು ಅವಂತ ಲೇಟ್ ಆಪುಂಡು ಪಂಡ ಮಂಟಪ ಮಾತ ಕಟ್ಟದು ಉಲ್ಲ ಸೆಟ್ ಮಾಡ್ತಾ ಕುರಿದಿರೋಂಡು ಅಂಚ ಅವು ಎಂಕಲೆಲ್ಲಡೆ ಅಂಚಿನ ವಂಚ ಗೊತ್ತಂಡೆ ಮಧ್ಯಾಹ್ನ ಪೂಜೆ ಅಂಡ ಅಡುಪ ನೈಟ್ ವಿಸರ್ಜನೆ ಮಾಡ್ಕೊಂಡು ಅಂಚ ಮಲ್ಪ ಅಂಚ ನತಿಜಿ ಅದು ಬೊಕ್ಕ ಆಲ್ತ ಪದಾದಿನ ಇಲ್ಲ ಕೌಶಿ ಬಂದು ಇಲ್ಲ ಬೂದ್ ಬದಿ ಬರ್ತಾರೆ मस्त बोलतो पोडांचा शब्दाला चवत ಮಾ ಮಾ ಅಮ್ಮ दादांड ಸಾಗಣ ಅವು ಬಂಡನ ಅವು ಎಕಡೆ ನೆತ್ತ ಬಲ वरदांड वरदांड ಅವು ನೆತ್ತ ಬಲ ಕುಂತಿ ಅಲ್ಲ ಅಶೋಕ್ ತೋಜುನ್ ಹಿಡಿದ್ರೆ ಪಡ ಪಟ್ಟ ಪಟ್ಟ ಲೈಟ್ ಇದು ಕಾಲು ಇದಲ್ಲ ಅಲ್ಲ ನಾವು ಜೂಮ್ ಲಟ್ಟು ಪೋತುಕೊಂಡು ಏನಂತ ಧೂಪದಾನೇನಾ ಜನ ಬಾಯಿ ಮೆಚ್ಚಿಕೊಲ್ ಹಾ ಧೂಪದಾನ ಇರುತ್ತೆ ಅದ ಧೂಪದ ಇರುತ್ತೆ ಗೊತ್ತೇನೆ ಒಳ್ಳೆ ಈ ವಿಡಿಯೋ ನಿಮಗೆ ಇಷ್ಟಮಿನಿ ಆದಿತ್ತಂಡ ಮಾತೆಲ್ಲ ಲೈಕ್ ಕಮೆಂಟ್ ಶೇರ್ ಮಲ್ಪಲೆ ಪಕ್ಕ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನಾತು ಯಾನೇ ಟೇಟೆ ವಿಡಿಯೋ ಪಾಠ ಟೈಮ್ ಮಲ್ಪುವೆ